ನಮಸ್ತೆ. ಯಾ ನಿಖಲ್ನ ಕೆ ಎನ್ ಅಡಿಗ ಅಡೋರು ತುಳುವೆರೆ ಚಾವಡಿ ಇರ್ತು ಐನ 25ನೇ ವರ್ಷದ ಬಳ್ಳಿ ಪರ್ಬೋತ ನೆಂಪುಟು 2 ತಾರೀಕು 16 ಭಾನುವಾರ ತಾನಿ ಭಾರೀ ಮಲ್ಲ ಗೌಜಿ ಗಮ್ಮತ್ನ ನಮ್ಮ ರವೀಂದ್ರ ಕಲಾಕ್ಷೇತ್ರದ ನಡಪರ್ರ ಉಂಡು. ಆನಿ ಕಾಂಡೆರ್ದು ಬಯ್ಯ ಮುಟ್ಟ ಮಸ್ತ್ ಕಾರ್ಯಕ್ರಮಗಳು ನಾಟಕ, ಪದರಂಗೀತ, ನೃತ್ಯ ಸಂಗೀತ, ಪ್ರಶಸ್ತಿ ಪ್ರದಾನ ಮಲ್ಲ ಮಲ್ಲ ಬಿನ್ನೆರ್ನಕ್ಲಿನ ಪಾತ್ರ ಪೂರ ನಮಕೇಣ್ಯರುಂಡು. ಆ ಕೇಣಿಯರ ನಿಕ್ಲೆ ಕಿವಿ ನಮ್ಮೊಟ್ಟಿಗೆ ಪಡುವಂಡು ನಮ್ಮ ಭಿನ್ನಯ. ಅಂಚನೆ ಶಾರದಾ ಆರ್ಟ್ಸ್ ತಂಡದ ಐಸಿರಿ ಕಲಾವಿದರ ಮಂಜೇಶ್ವರ ಮುಕಲ್ನ ಮಲ್ಲ ಸಂಗತಿಯೇ ಅತ್ತು ಪಂಪಿನ ಒಂಜಿ ಹಾಸ್ಯಮಯ ತುಳು ನಾಟಕಲ ಉಂಡು. ಆ ತುಳುನಾಡ ಸಿರಿ ಪ್ರಶಸ್ತಿ ಉಂಡು. ಉದಯ ಧರ್ಮಸ್ಥಳನ ಪುದರ್ಡ್ ಒಂಜಿ ಪ್ರಶಸ್ತಿ ಉಂಡು. DK ಚೌಟರ್ನ ಪುದರ್ಟ್ಲ ಒಂಜಿ ಪ್ರಶಸ್ತಿ ಕೊರಂದುಳ್ಳು. ಅಂಚನೆ ಸುಮಾರು 1.5 ವರ್ಷ ಹೊರತು ನಮ್ಮ ಸತೀಶ್ ಅಕ್ಪಲ್ನ ನೇತೃತ್ವದ ಸಂಚಾಲಕತ್ವತ್ತು ತುಳು ಜೋಕ್ಲೆ ಪದ್ಯದ ಕೊರತೆ ನಮ್ಮಟ ಮಸ್ತ್ ಉಂಡು. ಐಕ್ವಡತು ಮಸ್ತ್ ಪದ್ಯಗಳು ಮಲ್ಲ ಮಲ್ಲ ಕವಿಕ್ಲೆಟ ಬರೆತು ಮಲ್ಲ ಬೇತೆ ಬೇತೆ ಕಡೆ ರಾಗ ಸಂಯೋಜನೆ ಮಲ್ಪಾತು ಜೋಕ್ಲೆಟ ಪದ್ಯ ಪಂಪಾನಿನ ಬುಕ್ ಜೋಕ್ಲೆ ಉಜ್ಜಾಲು ಪಂಪುಣ ಒಂಜಿ ಕವನ ಸಂಕಲನಲ ಆನಿ ಬಿಡುಗಡೆ ಮಲ್ಪೆರ ಉಂಡು. ಅಂಚನೆ ಸತ್ಯಪ್ಪೆ ಬಾಲೆಲು ಪಂಪುಣ ಕೆ ರಾಧಾಕೃಷ್ಣರ್ನ ಪುಸ್ತಕಲ ಆನಿ ಬಿಡುಗಡೆ ಮಲ್ಪೆರ ಉಂಡು. ಆತೆ ಅತ್ತು ಶ್ರೀನಿವಾಸ ಎಲ್ಲರೂ ಮೇರನ ಮುತಾಲಿಕೆಟ್ ಕುಡ್ಲದಕಲ್ನ ಒಂಜಿ ತುಳು ಸಾಹಿತ್ಯ ತೂಡರ್ ಕಿಡ್ಲ ಪಣಪನಕಲ್ನ ಒಂಜಿ ಮಲ್ಲ ಪದರಂಗಿತಲ ಉಂಡು. 1ನೇ ಕಾರ್ಕಳ ಮೇರೆನ ಜೋಕ್ಲೆ ಸಾಹಿತ್ಯದ ಪದ್ಯ ನೃತ್ಯ ರೂಪಗಳ ನಡಪೆರ ಉಂಡು. ಆತೆ ಅತ್ತಿ ಕಾಂಡೆ ಶುರುವ ಅಂಟ ರಾತ್ರಿ 10 ಗಂಟೆ ಮುಟ್ಲ ನಿಖಲ್ನ ಖುಷಿಟು ದಿಡ್ಪಣಂಚಿನ ಕಾರ್ಯಕ್ರಮ ನಮ್ಮ ತುಳುವೆರೆ ಚಾವಡಿ ಕೊರಂತುಂಡು. ನಿಕ್ಲೆ ಉಪಸ್ಥಿತಿ ಮಸ್ತ್ ಎಂಕ್ಲೆಗೆ ಬೋಡಾಪುಂಡು. ಎಂಕ್ಲು ಮಾಲ್ತಾನಿ ಬರ್ಪು ನಿಕ್ಲ ಬರ್ಪಾರತ್ತ ಬೊಳ್ಳಿ ಪರ್ಬನು ಮೇರೆ ಪಾಕೋ ತುಳುವೆರೆ ಚಾವಡಿನೇ ಒರಿ ಪಾಕೋ ಬಲೆ ಮಾಲ್ತಾ ಒಟ್ಟಿಗೆ ಬಲೆ.